ನಂಬಿನಾಕ್ಲೆಗೆ ಇಂಬು ಕೊರ್ಪುನ ಧರ್ಮದೈವಳು ಮನ್ನದ ಧರ್ಮ ನೀತಿನ ದಿರ್ತು ತಾಂಗುನಂಚಿತ್ತಿನ ಪುಣ್ಯಶಕ್ತಿಲು ಲೋಕದ ಬಂದುಳೆ ಈ ತುಳುವ ನಾಡದ ಮನ್ನ ಶಕ್ತಿಲು ಎಂಚ ಧರ್ಮನೀತಿನ ದಿರ್ತ ಪತದ ಅಧರ್ಮನು ಅಳಿತದು ಧರ್ಮನು ಒರ್ತುದು ನಮ್ಮನ ಕಾತೊಂದು ಬೈದೇರು ಪಣಪೊನೆಕ್ ಈ ಕ್ಷೇತ್ರದ ಉಂಜಾತ ಕಾರ್ಮಿಕಳೆ ನಂಗೆ ಸಾಕ್ಷಿ ಅಂಚಿತ್ತಿನ ಕಾರ್ಮಿಕದ ಕ್ಷೇತ್ರ ಇನ್ನ ಮಡುಮಾನದ ಪಿಲ್ಚಂಡಿ ದೈವತ ಸಾನ್ನಿಧ್ಯ ಅಂಚಿತ್ತಿನ ಪಿಲ್ಚಂಡಿ ಬಂಟನ ಆ ನೇಮೋತ್ಸವದ ಪೊಲಬಲಿನ ತೂವೊಡುಂದಂಡ ನಮ್ಮ ಚಾವಡದ ಯಜ್ಞದುಳೆ ಪೋಡು ಬಲೆ ನಮ್ಮ ಟಿವಿದ ಬಾರಿ ವಿಶೇಷವಾಯಿನ ಚಿತ್ತಿನ ನೇಮೋತ್ಸವದ ಪೊಲಬಲಿನ ತೆರಿಪವನ ಚಿತ್ತಿನ ಚಾವಡದ ಯಜ್ಞದುಳೆ ಪೋಕ ನೇಮ ನೀರಿನ ತೂಕ ₹1000 ಬಳ್ಳಿ ಬಂಗಾರ ಕಂಚಿ ಕಡು ಮುಟ್ಟುನು ಕೈಟ್ ಕೈ ಪುದೆ ಬೆರಿಟಿ ಬೆರಿ ಪುದೆ ಪತ್ತ ಒಂದು ಶಿಲಾಮಯ ವಂಚಿತ್ತಿನ ಗರ್ಭಗುಡಿಕ್ ಬೆರಿಪಾಡಿಯ ರಾಜ್ಯಾಂಗಣಕ್ಕೆ ಜತ್ತು ಬಿದಾಡಿಯೇ ರಾಜ್ಯಾಂಗಣಕ್ಕೆ ಜತ್ತು ಬಿದಾಡು ಚಿತ್ತಿನ ಪೊಟ್ಟಡು ಬಾರೂಬಲ್ ಕೂಡೇನು ಪತ್ತ ಒಂಡೆ ಶಿಲಾಮಯ ವಂಚಿತ್ತಿನ ಗರ್ಭಗುಡಿಗೆ ಮುಂಜಿ ಸುತ್ತ ತಕ್ಷಣ ಬಂದ್ಕೊಂಡೆ ಕಟ್ಟೆ ಶ್ರೀನಿವಾಸ ದೇವರಿಗೆ ಭೇಟಿ ಕೊರಂಡೆ ಊರು ಸಿಂಗಾರ ರಾಜ್ಯ ದಿಬ್ಬಾನ ಮಲ್ಪ ಒಂದು ಯಾನುಮತ್ನಯ ಒಂದು ಜತ್ತು ಬಿದಾಡಿಯೇ ಜತ್ತು ಬಿದಾಡು ಚಿತ್ತಿನ ಪೊಟ್ಟಡು ಉಳ್ಳಾದಿನ ಪಾದ ಬತ್ತೊಂಡೆ ಮಾರುದ್ರ ದೇವರ ಅನುಗ್ರಹಕ್ಕೆ ತೊಂಡೆ ವಿಷ್ಣುಮೂರ್ತಿನ ಬಲಾಬಲಿಕೆಗೆ ತೊಂಡ ನಾಗದೇವರ ಚಿತ್ತೊಳು ಮೆರ್ಚಾವಂಡೆ ಅದು ಜತ್ತು ಬಿದಾಡಿಯೇ ಜತ್ತು ಬಿದಾಡು ಚಿತ್ರ ಕೊಟ್ಟಡು ಸಾವಿರಾಜಿ ಗಂಡ ಕಣಕುಲೆಗು ಒಂಜಿ ಬೊಂಡೊಡ್ಲ ಒಂಜಿ ಸಿಂಗಾರದ ಕೊಟ್ಕೊಡ್ಲ ಮಾಯೋಡು ಸದುತ್ತಾರ ಕೊರೊಂಡೆ ವಾಮದ ಬುತ್ತಿನ ಭೂಮಿಗೆ ಪಾಡೊಂಡೆ ನೂಲು ಪಾಡಿ ಮೇಲು ಜಾತಿಗೆ ಕಾಯಿ ಬಂಡಾಂಡ ಒಕ್ಕೆತ್ರಿ ಬಾರಗೆರೆಗೆ ಪಟ್ಟಾದ ಗಂಧ ಪಿಂಗಾದ ಕುರ್ಪ ಸ್ನಾನಮಾನದ ಗೌರವನು ಜಾಗೆಗೆ ಲೆತ್ತುಕೊಂಡಾಡೊಂಡೆ ಆ ಪೊರ್ತು ದಾಡಿ ಭಾಷೆ ಕೊರಿಯೇ ನನಂಜಿಯುಗೊಂಡು ಬಿಡ್ಪೆ ಉಡನಿ ಗಟ್ಟು ಬರ್ಪೆ ಅಂತ ಬಂತಿನ ಭಾಷೆನ ಕೊರಿಯ ನಿಗೃಮಾನವೇರು ಬಾಲ್ಯ ಯೌವನ ಮುಪ್ಪು ಮೂಜಿಯುಗ ಅಂಡಲ ನಿಜ ರೂಪ ಬೈರೂಪ ಘೋರ ರೂಪುಡು ಬರ್ಪೆ ಅಂತ ಬಂತಿನ ಭಾಷೆನ ಕೊರಿಯ ಮುಂದೇ ಎನ್ನ ನಿಜತ್ವ ಎನ್ನ ರೂಪು ಅಂಗಂಗದ ಬಂಗಾರನ ಸಿಂಗಾರ ಮಲ್ಪವನ್ನು ತರೆ ಏರೊಂದು ಬೈತಿನ ಚೆತ್ತಿನ ದೈವ ಯಾನು ಪೊಲೊನ್ನಾಡು ಚೆತ್ತು ಬೈತಿರ್ಲ ಈ ಮಣ್ಣುಡಿ ಎಂಕ ಹಂಗಾಯ್ದಾತು ದೇಹ ಜಾಗಿನ ರಾಮದೇವರು ಒದಗಾದು ಕೊಡ್ತಾ ಇರ್ಲ ದೇವರ ಅದು ಕುಂತಿಯ ದೈವ ಅದು ಮೆರೆಯುವುದು ಬತ್ತಿನ ಚೆತ್ತಿನ ದೈವ ಯಾನು ಭಕ್ತರನ್ನ ಪರಿಪಾರಿಗೆ ಸುತ್ತರ್ನ ಹಸಪ್ಲ ಬರ್ತದ ಕೊಳ್ಳಿ ಊರ್ತಾರ ನಾಲ್ಗಂಗೆದ ಸಣ್ಣ ಮದ್ದಿ ಮಾಡೋ ಪುದಾರನ್ನು ಪಡೆತೊಂಬೈತಿನ ಸತ್ಯ ಅಂಚಿತ್ತಿನಲ್ಪ ಯಾನು 442 ಮಹಾಯುಧನು ಎಡಬಲ ದೀವಂಡೆ ಶಾಂತಿ ಪಂಪಿನ ಆಯುಧಗೂ ಕೈಕೊರಿಯ ದೀವಾದಿ ನಡಬಡಿಯ ರಾಜಸ್ಥಾನ ಕಳಕ ಬತ್ತೆ ಕೆದ ತತ್ತದು ಈ ಭಾಷೆ ಕೊರೊಂದು ಅಕಲಿನ ಸಂರಕ್ಷಣೆ ಮಲ್ಕೊಂಬಲ ಅಂತ ಪಂಪಿನ ಒಂಜಿದಿಂತ ಏನನ್ನು ಬಿದಾಯಿ ಚಪ್ಪಡು ಕೊಡ್ತಾರೆ ಕುಕ್ಕಿ ಮುದ್ದೆ ಹೇಳ್ದು ಅದೇ ಅಂಚಾದುಪ್ಪುಣಗ ವಿಷತ್ತ ಮಣ್ಣು ವಿಷ ಬಾದಿಪುಡು ಜರಿದು ನುರಿದು ಬೂರ್ವೆ ಕಂಗೆಟ್ಟು ಕೋಪೆನ್ ಬಂಪಿನ ಪಯೋಟಿ ಅಂತ ಏನೆತ್ತು ಮಾಡ್ಕೊಂಡಾರೆ ಕಾರಣದಂತೆ ಕಾರ್ಯ ಒಂದು ಕಾರಣ ಇದ್ದನ್ನೇನೆ ಕಾರ್ಯಗತ ದೇವರ ಮಲ್ಪ ಅದು ಹೋಗ್ತೀನಿ ನಮ್ಮ ಕೈ ಅರ್ಧ ಧರ್ಮೋಡಿ ಅಂತ ತರತಮಿತ್ತಿದ್ವಿ ಒಂದು ಪಟುಪತ್ ಪಿಂಚಿತ್ತಿನ ಪೊರ್ತಿಯನ್ನ ಅದೇ ಅಂಚಾದು ಪುಣಗೆ ಯಾನು ಈ ಪೊಟ್ಟು ಕಾಲದ್ದನ್ನೇ ಮೂಡ ಆ ಪಿಂಚಿತ್ತಿನ ಕಟ್ಟು ಮಲ್ಲೆ ಅನ್ನು ಯಾನು ಆಯುನಾಡಲು ಬಿಡ್ತೇನೆ ನ್ಯಾಯನು ಬಿಡ್ತೀನಿ ದೈವ ಹತ್ತು ಸರ್ವಣ್ಣ ಕುಕ್ಕಿ ಮುದ್ದೆ ತೀರ್ಮಾನ ಮಾಡ್ತದೆ ಯಾನು ತಿರದಿರ್ಗದು ನನಂಜಿ ಕಾಲವರೆ ಮುಟ್ಟಗು ತೊಂದರೆ ದಾಂತಿಲಕ್ಕ ರಕ್ಷಣೆ ಬರ್ಕೊಂಬರ್ಪಿನ ಅಪ್ಪೆ ಅಮ್ಮೆನೆ ಪರಬ್ರಹ್ಮೆ ಅಪ್ಪೆನೆ ಭೂಮಿ ತಾಯಿ ಗಂಟು ತತ್ವದ ಮೂಜನೆ ಅವರ ಕುಕ್ಕಿ ಮುದ್ದೆ ಗೊತ್ತಿನ ದೇವ ಅದೇ ಮಾಶೇಷಗೆ ಮರಣಸ್ತಿನ ಅಂಡಲ ಮಾಶೇಷನ ತರೆಚಿತ್ತಿನ ಮಾಣಿಕ್ಕು ಬೇಪನ ಮರಣಪ್ಪನು ಅದೇ ಮಲಿನ ತಾಂತಿನ ಶಬ್ದ ಮರಣ ತಾಂತಿನ ಮಣ್ಣಡು ಯಾನು ಉಪೋಬತ್ತಿನ ಚಿತ್ತಿನ ಸತ್ಯ ಅಂಚಾದು ಪುನಗ ಎಲ್ಲ ಭಕ್ತಿಯರು ನೆಡಬಲ ಜೀವಂದೆ ಯಾನು ಸಂತೋಷರು ಕಡಲ್ದ ತೆರೆ ಆ ರೀತಿಯ ಉತ್ತೇಜನ ಉಂಟ ಆ ರೀತಿಯ ಉತ್ತೇಜನ ನಲ್ತದು ಎನ್ನ ಭಕ್ತಿಯರು ಬೋರ್ತಿಲಕ್ಕ ಪೂರ್ಣ ಸಿಂಗಾರ ಮಲ್ತದು ಎನ್ನ ಬೋರ್ತಿಲಕ್ಕ ವಿಜೃಂಭಣ ಲೇಮುಗು ಚಪುರ್ತು ಕೊಡ್ತೀರು ಅಪಂಡ ಈ ಪೊತ್ತರು ಬ್ರಹ್ಮತ್ವ ಎಂಚ ಈ ಪೊತ್ತರು
ಸಮದಾರ್ಕೆನ ಆಪ್ಯಾಪಿಂಚಿತ್ತಿನ ಬೇಲೆನು ನೋನ್ಯತದ ಅಂತಿಲಕ ಉಳ್ಳಾಲ್ದಿನ ಧರ್ಮೋರ್ದು ಮಾರುದ್ರ ದೇವ ಅನುಕೂಲ ಇದಕ್ಕೆ ಆಪಿಂಚಿತ್ತಿನ ಬೇಲೆ ನೋನ್ಯತದ ಅಂತಿಲಕ ಮಲ್ಕೊಂಡು ಬಚ್ಚಿನ ಸತ್ಯ ಅಂಚಿತ್ತಿನ ಅಲ್ಪ ದಿನೊಟ್ಟು ಅಣಿಕೂಟ ಆಯ್ತ ಸಿರಿಕೂಟ ಸಿಂಗಾರ ತರೆಕ ತರೆ ಏರ ಒಂದು ರಾಜ್ಯದ ಕಲ ತತ್ತದ ಕೊಡಿ ಅಡಿಕೆ ಬರ್ತದ ನಿಕಲ್ನ ಕೊಂಡಾಡು ಇಂಚಿತ್ತಿನ ಸಮಯನ್ನ 442 ಮಹಾಯುಧೋಡು ಎಡಬಲದಿ ಒಂದು ಶಾಂತಿ ಪಂಪಿನ ಆಯುಧದ ಕೈ ಕೊರೊಂಡೆ ದೈವಾದಿ ನಡಬುಡಿಯ ರಾಜಸ್ಥಾನದ ಕಲಕ ಬತ್ತೆ ಇತನರ ರಾಜಸ್ಥಾನದ ಕಲ ಪಂಪಿನ ವಿಚಾರ ಸ್ಥಳವು ಮಂಚಿನ ಸಮಕ್ಷೆ ಬರ್ತೀನಿ ಕೇಂದ್ರದಾನಿ ಸರ್ವ ಕಾರ್ಯಗಳ ಮುಹೂರ್ತಮಲ್ಲ ಯಾನು ಬರ್ತಿನ ಸಮಯದ ಪೂರ್ತು ಜಯ ಅಪಜಯ ಎಡ್ಡೆ ಪಡಿತ ಶ್ಯಾಮತ್ತೊಂದರ ಮದಿತ್ತು ಕೊರುವರ ಎಂಕೆ ಇರ್ನ ಗಡಿ ಎನ್ನ ನುಡಿಯೇ ಇರ್ನ ಗಡಿ ಅದೇ ಮೂಜದಕ್ಕಾನ ಎನ್ನೇನು ಕೊರಪಾದು ಕಚ್ಚದ ಕೊಚ್ಚಿ ಕರಕುಂಡಾದು ಕಟ್ಟದು ಇರ್ನ ಪೀಠದ ಕೊಲ್ಲಾದು ಎನ್ನ ಮುಚ್ಚೇಸಿ ಪನ್ಪೋಸ್ ಬೈದಿನ ದೇವ ಅಂಚಾದು ಪುಣಗ ಮೂಜುತ್ತಾರದ ಮುಗುಲಿ ಮದಿಪುಗು ಕಿಪಿ ಕೊರಿಯ ಸಂತೋಷ ಬುಡ್ತಿನ ಕೊಟ್ಟು ಇರಣ ಮದಿಪ ಒಂದು ಭೂಮಿಗೆ ಬೂಟು ಪುಲ್ಲು ಚುಚ್ಚರೆ ಬುಡನ್ನ ನೆಗಪ್ಪ ಒಂದು ಮಿತ್ತುಗು ಲೋಪದೋಷ ಬರಂದು ಲೆಕ್ಕ ಎನ್ನ ಮುಚ್ಚೇತೀನಿ ಯಾನ್ ಗಟ್ಟಿ ಮೊತ್ತದ ಕಾಪ ಇಂಚಿತ್ತಿನ ಪೊಕ್ಕೆ ಅಮ್ಮ ಅಂಚಿತ್ತಿನ ಅಲ್ಪ ಎನಿತದಿನೊಟ್ಟು ವಿಷಬಾದಿಪುಡು ಜರಿದು ನುರಿದು ಬೂರ್ವೆ ಅಂತ ಅನ್ಪಿನ ಬಯಟು ಯಾನಕ್ಕೆ ಅನ್ನತ್ತು ಅಂಚಿತ್ತಿನ ಕಾಲಗಳಿಗಿದ ವಿಷಬಾದಿ ಪುಳುತ್ತುಂದಲ ಎಂತ ಆಶ್ರಯ ಕೊರಿ ಇಂಚಿತ್ತಿನಮ್ಮ ಉಳ್ಳಾಲ್ದಿನ ಪಾದಪತ್ತೊನ್ನ ಮಾರುದ್ರ ದೇವರನ್ನ ಗಣಪತಿನ ಬಲಬಲಿಕೆಯನ್ನು ತುಂಬುದೀಗನ್ನು ವಿಷ್ಣುಮೂರ್ತಿನ ಅಪ್ಪಣ್ಣೆನ್ ಬತ್ತೊನ್ನ ನಾಗದೇವರನ್ನ ಚಿತ್ತುಣದ ಬತ್ತೊನ್ನ ಬತ್ತಿಕಾಲದ ಗುಂತುದ ಗುಣ ಬತ್ತೊನ್ನ ಜಾಗೆದ ಮದಿಪುದ ಬಲಾಬಲಿಕೆಯನ್ನು ಬತ್ತೊನ್ನ ಆಲುನಲ್ಪುಲ ಎಡ್ಡೆನೋರ್ಪುಲ ರಾಮದೇವರನ್ನ ಪೂತ ಬಿತ್ತರಿಗೆ ಗೋಡೆಗೆಂಟ ಸರಿಸಮಾನ ಮಲ್ಪ ಅದು ಕಾಪಾದು ಬರ್ತಾನೆ ಮಿತ್ತುಗಳ ಕಾತು ಕೊಡ್ಲ ಅಂತ అంటే అర్ణవాహన బేతే ఎన్నవాహన బేతే అని పంపిన పరివేత అపండయాను మడపండ రాజ్యుడు జానీ రూపుడు దిక్కుదు నిగలేకు కన్నుకు గోచార పుట్టాదిన దేవ కానీ ఈ పొట్టుడు నికల బతికెరడయాన కాణికెలు పాడు చిత్తున పొట్టు ఏకమల్ల దేవర తడుపోదు పులియరడ దాని రథ పోకుండా మతి పట్టిన 12 వయసున్న రథ మాత్రం పోతుంది ಆತ್ಮೀಯ ವೀಕ್ಷಕ ಬಂಧುಳೆ ತುಳುವ ನಾಡು ಧರ್ಮದೈವಗಳ ಕೋಟೆದ ಬಬ್ಬು ಸ್ವಾಮಿಗಳ ಇಪ್ಪನಂಚಿತ್ತ ನಂಟು ಬಾರಿ ವಿಶೇಷ ಆಯ್ನವು ಸಾರಮನ್ಯ ದೈವಳು ಮಾವೇರಿ ಗಂಗೆ ಮೀಯರೆ ಬರ್ಪನಂಚಿತ್ತನ ಪೊರ್ತುಡು ಆ ಸಾರಮನ್ಯ ದೈವಳನ ಮಾನವೃತ್ತಿನಂಚಿತ್ತನ ಶಕ್ತಿ ನಿತ್ತಂದಂಡ ಕೋಟೆದ ದೈವರಾಜ ಬಬ್ಬುಸ್ವಾಮಿ ಇನಿಕಲ ಆ ಬಬ್ಬುಸ್ವಾಮಿ ನುಡಿಕಟ್ಟಡ್ರಿ ನಮಕ್ಕೇನುವ ಇರುಗು ಬುಳ್ಳಿ ಬಂಗಾರದಂಡ ಉಳ್ಳಾಯ ಎಂಕ್ಲೆಗೆ ಕಂಚಿ ಕಡಮುಟ್ಟು
ಇರಗ ಸಾನಂಗರಮನಂದಂಡವುಲ್ಲ ಎಂಕ್ಲೆಗೆ ಕೊಟ್ಟೆ ಮಾಡ ಎನಿಕಲ ಆ ಧರ್ಮ ದೈವಳಂಜಿ ಭೇಟಿ ಬಾರಿ ಅದ್ಭುತ ಅಂಚುತ್ತಿನ ಆ ಕೋಟೆದ ಬಬ್ಬು ಸ್ವಾಮಿ ಧರ್ಮದೈವ ಪಿಲ್ಚಂಡಿನ ಭೇಟಿಯಾಪನಂಚುತ್ತನ ಪೊಲಬು ಐತೊಟ್ಟಿಗೆ ತೂಟೆದಾರದ ಪೊಲಬಲೆ ನಮ್ಮ ಪೊರತುಯ್ಯ ನನ್ಲಾತೆ ನೇಮೋತ್ಸವದ ಪೊಲಬಲಿನ ತೂಕ ಚಾವಡದೇಗ್ಯನಂತೆ ಕಾಪುಗ ಆ ಪೊರ್ತು ಕೊಡ್ತಿನ ಭಾಷೆ ಸರಿಗತಿ ಒಂದು ಎಂಕುದು ಜಾಸ್ತಿ ಯಾಕೆ ತಗ್ಗಡು ಉಂಟು ಆಯ ಏರ್ಪೇಡು ಉಂಟು ಎನ್ನ ವೈಭವದ ಸಿರಿಲಿಂಗಾದ ಪಂಡಿತ ಆ ಪಿಂಚಿತ್ತಿನ ಪೊರ್ತುಡು ಅಕ್ಕನ ఆయనల ఎన్నల యోగద భేటీలు అల్లారుడు మల్పం పైన కట్టి ಅಂಚಾತಪ್ಪನ ಕಾಲವಾದ ಕಟ್ಟಿ ವಕ್ತವಾದ ಸೇವೆ ಆದರೆ ಎನ್ನ ಗರ್ಭಗುಡಿ ಎప్పుడంటే ಬಲ್ಲಿ ಬಂಗಾರ ದಾಂತಪೂರ್ಣ ಕಂಚಿ ಬಿತ್ತಲಂಡು ಎರಡಂಡೆ ಸಾಧಿಗೆ ಸಾಧಕ ಬೀದಿಗೆ ಬಿದ್ದು ಬರ್ತಂಡೆ ಕಟ್ಟೆ ಇರ್ದು ಕಟ್ಟೆ ಗಡು ಗಡು ತಾವು ನೀರ್ತ ಕಲ್ಲಿಗೆ ನೀರು ಪೇಟ್ಟ ಕಲ್ಲಿಗೆ ಬೇರೆ ರಕ್ತ ಇರುತ್ತೆ ಮತ್ತನೇ ವಾರ ಮಾಡಬೇಕಾದ್ರೆ ಆದರೆ ಇಂಥ ಇದರಟ್ಟು ಪತ್ತನ ಹೋದಾಗಲಿ ಏಕಾಗಿದೆ ವರ್ಷ ಪ್ರತಿ ಇಂತಿದೆ ಎನ್ನ ಉಲ್ಲಾಯಕಲ ಎಂಕಲ ವರ್ಷ 16 ತಿಂಗಳು ಎಂಕಲಿಗೆ ಜೋಗದ ಬೇಟೆ ಅಲ್ಲ ರಾಜಮಾಗ ಮತ್ತು ಅದು ಇಂಥ ನೋಡಿ ಯಾನ ಉಲ್ಲಾಯಲ್ಲ ಇದಾಗದು 14 ಗಡಿ ಪವಿತ್ರ ಮತದ ಜೋಗದ ಬೇಟಿ ಕೊಟ್ಟನೆ ಹೊರತು ಎಂತ ವಿಷ ಮತದ ಅಮೃತ ನ್ಯಾಯ ಕ್ಷೇಮದೆ ಅಲ್ಪ
ಓ ಆತ್ಮೀಯ ವೀಕ್ಷಕ ಬಂಧುಳೆ ಧರ್ಮದೈವ ಪಿಲ್ಚಂಡಿಗೆ ವಿಶೇಷವಾಯಿನಂಚಿತ್ತನ ಆವಾರಂದಿತ್ತಂಡ ಕೋರಿ ಅಂಚೆನೆ ಮಲ್ಲಿಗೆದ ಕುಸುಮ ಯಕ್ಷತ್ರುಡು ರಾಶಿ ರಾಶಿ ಮಲ್ಲಿಗೆದ ಪರಕ್ಕೆ ಆ ಕಾರ್ಣಿಕದ ಪಿಲ್ಚಂಡಿಗೆ ಬರ್ಪುಂಡು ಅಂಚೆನೆ ರಾಶಿ ರಾಶಿ ಕೋರಿದ ಪರಕ್ಕೆ ಆ ಅಪ್ಪೆ ಪಿಲ್ಚಂಡಿಗೆ ಬರ್ಪುಂಡು ಅಂಚೆನೆ ವಿಶೇಷವಾದ ಮೂಲು ಬಂಟಗೆ ಪರಕೆದಾದಕ್ಕೆ ಅನ್ನಗ ಪರ್ದದ ಕೈಲು ಆ ಪರ್ದದ ಕೈಲಡೆ ಬಂಟನು ಮುಚ್ಚುನಂಚಿತ್ತನ ಪೊರ್ಲು ನಮ್ಮ ತುಯ್ಯ ಒಂದೊಂದು ರೀತಿ ಬಂಟೆ ತನ್ನ ಕಾರ್ಣಿಕನ ತುಜ್ಜಪ್ಪವನ್ನು ತೊಟ್ಟಿಗೆ ನಂಬಿನಂಚಿತ್ತಿನ ಭಕ್ತಿಯರನ್ನ ಒಟ್ಟಿಗೂ ಏತು ಕುಸೆಲುಗೊಬ್ಬೆ ಪಣಪನವಲ್ಲ ನಂಗೆ ತುಯರ ತೆಕ್ಕೊಂಡು ಜನಜೀವನಗುಲ ಆ ನೇಮ ನಡಾವಳಿಗಳ ಬಾರಿ ಮುಟ್ಟದ ಸಂಬಂಧ ಅವೇನು ಪೂರ ತೂನಗ ನಂಗೆ ಜನಕುಲು ಎಂಚ ತನ್ಕುಲ್ನ ಬದುಕಿಡು ಆ ದೈವಳಿನ ಆರಾಧನೆ ಮಲ್ತೊಂದು ತನ್ಕುಲ್ನ ಉಡಲ ಸಂತೋಷನ ಪಡೆತೇರು ಅಂಚಿನ ಸಮಸ್ಯೆಲೆಗೆ ಉತ್ತರನೆ ಪೂರ ನಾಡ್ದೇರೆ ಪಣಪನವು ತುಯರ ತೆಕ್ಕೊಂಡು ಬಂದುಳೆ ಇಡೆಗೆ ನಮ್ಮ ಈ ಎಗ್ಗೆಡ್ ಇನ್ನದ ಮಡಮಾನದ ಮಮಲ್ಲ ಕಾರ್ಣಿಕದ ಆ ಪಿಲ್ಚಂಡೆ ಅಪ್ಪೆನ ಅಂಚನೆ ಬಂಟ ದೈವದ ನೇಮೋತ್ಸವದ ಪೊಲಬುಗು ನಮ್ಮ ಮುಗಿತಲದ ಚುಕ್ಕಿದಿಕ ಮಾತೆರೆಗಳ ಸೊಲ್ಮೆಲೆ